ಹಾಯ್ ಗೈಸ್, ನಿಕ್ಲೆನ ಕೋಡೆದ ವ್ಲಾಗ್ ತೂದಿಪ್ಪರ್. ನಿಕ್ಲು ಬೇಜಾರಾದಿತ್ತಿಂಡ ಸಾರಿ. ಯಾನ್ ತುಳುನು ಬುಡ್ದು ಕೊರ್ಪುಜಿ, ಬಟ್ ಎಂಕ್ ಕನ್ನಡಡ್ ಪಾತೆರೊಡಿತ್ತಿಂದ ಪಂಡ ಮಸ್ತ್ ಜನಕ್ ರೀಚ್ ಆವೊಡು. ಕೆಲವು ತುಳು ಬರ್ಪುಜಿ. ಓಕೆ ಓಕೆ, ಯಾನ್ ಫಾಸ್ಟ್ ಪಾತೆರೊಂದುಲ್ಲೆ. ಎಂಕೊಂಜಿ ಕಮೆಂಟ್ ಬತ್ತಿತ್ತುಂಡು, ಜೀವಿತ ಈರ್ ಫಾಸ್ಟ್ ಪಾತೆರೊಂದುಲ್ಲರ್ ಪಂದಂದ್. ಅವೆನ ಹುಟ್ಟು ಗುಣ ಪನ್ಪೆರತೆ, ಅಂಚ ಆತುಂಡು ಎಂಕ್. ಯಾನ್ ಈವನ್ ಎನ್ನ ಬೇಲೆದಲ್ಪ ನ್ಯೂಸ್ ರೀಡ್ ಮನ್ಪುನಾಗಲ ಫಾಸ್ಟ್ ಮನ್ಪೆ ಗೊತ್ತುಂಡೆ, ದಾದಂದ್ ಗೊತ್ತುಜಿ, ಪಡ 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 ಪೋಪುಂಡು. ಎಂಕೆ ಅರ್ಥ ಆಪುಜಿ ಕೆಲವು ಯಾನ್ ಪಾತೆರ್ನೆ, ಎಂಕ್ ದಾದ ಪಾತೆರ್ಯ ಪಂದ್ ಆಪುಂಡು. ಸೊ ದಾದ ಪಂಡ, ಆ ವಿಡಿಯೋನ್ ಕನ್ನಡಡ್ ದಾಯೆ ಮಂತೆ ಪಂಡ, ಮಸ್ತ್ ಜನಕ್ ರೀಚ್ ಆವೊಡು ಪನ್ಪುನ ಒಂಜಿ ಉದ್ದೇಶ. ಬೊಕ ದಾಲ ಅತ್ತ್, ವ್ಯೂಸ್ಗೋಸ್ಕರ ಆವಡ್, ಲೈಕ್ಗೋಸ್ಕರ ಆವಡ್ ಅತ್ತ್, ಗೊತ್ತಾಂಡೆ. ಮಸ್ತ್ ಜನಕ್ ರೀಚ್ ಆವೊಡು. ದಾಯೆ ಪಂಡ ಏರ್ಲ ಅಕ್ಲೆಗ್ ಇಜ್ಜನ ಸೀಕ್ರೆ ಉಂಡು ಪಂದ್ ಎನ್ನುದು ಆ ಗೂಗಲ್ದಾದ್ ಜೀವನ ಕಳೆವೊಂಡ್ರೆ ಬಲ್ಲಿ, ಗೊತ್ತಾಂಡೆ. ದಾಯೆ ಪಂಡ ರಡ್ಡ್ ಜೋಕುಲು ಇತ್ತಾರೆಗ್, ಆರ್ ಚೆಕ್ ಮನ್ಪೆರೆ ಬಲ್ಲಿ ಇತ್ತುಂಡು. ಪಂಡ ಆ ಬತ್ತನೆ ಬನ್ಕ ರೋಗ ದಾಯೆ ಸೈಯೊಡಿತ್ತುಂಡು ಪನ್ಲೆ. ಜೋಕುಲ್ನ ಬಗ್ಗೆ ನಿಜ ಅವು ಎಂಕ್ ಬೇಜಾರಾಂಡ್ ಮಸ್ತ್. ದಾಯೆ ಪಂಡ ಅಪ್ಪೆ ಅಮ್ಮೆನ್ ಕಳೆವೊನ್ನ ಎಂಕ್ಲೆ ಗೊತ್ತಾತೆ, ಆ ಎಂಚ ಆ ಸಿಚುವೇಶನ್ ಇಪ್ಪುಂಡು ಪಂದ್. ಅಂಚ ಆ ಜೋಕುಲ್ನ ಸ್ಥಿತಿ ಏನದ ಎಂಕ್ ಬೇಜಾರಾಂಡ್ ಮಸ್ತ್. ಐಕೋಸ್ಕರ ಎಂಕ್ ಕನ್ನಡ ವ್ಲಾಗ್ ಮಂತಿದ್ದೆ. ಪಂಡ ತುಳು ಮಾತೆರೆಗ್ಲ ಬರ್ಪುಜಿ. ಕನ್ನಡದಕುಲು ಮಸ್ತ್ ಜನ ಇಪ್ಪುನೆರ್ದಾವರ ತುಳು ಮಸ್ತ್ ಜನಕ್ ಬರ್ಪುಜಿ ಅತ್ತೆ. ಐಕೋಸ್ಕರ ಯಾನ್ ಅಂಚ ಮಂತಿನಿ. ನಿಕ್ಲೆ ಬೇಜಾರಾದಿತ್ತುಂಡ ಸಾರಿ, ಎನ್ನ ಉದ್ದೇಶ ಆತೆ ಇತ್ತೀನಿ. ಯಾನ್ ನಿಕ್ಲೆಡ ಆತೆ ಪನ್ಪುನು, ದಾದ ಪಂಡ ದಾದನೆ ವಿಷಯ ಆದಿಪ್ಪಡ್, ನಮ ಮಲ್ಲಕ್ಲೆಡ ತೆರಿದ್ ಒಂಚೂರು ಕೇಂದ್ ತೆರಿಯೊನುಗ. ಈ ಗೂಗಲ್ ಅವು ನರಮಾನ್ಯ ಪಾಡ್ನಂಚಿನ ಒಂಜಿ ಸೋರ್ಸ್, ಅವು ದೇವೆರ್ ಪಾಡ್ದಿನತ್ತ್, ಗೊತ್ತಾಂಡೆ. ದಾದ ಪನ್ಪುನು, ಆ ಐಟ್ ಇಪ್ಪುನ ವಿಷಯಲು ಮಾತ ನರಮಾನಿ ಐಟ್ ಫೀಡ್ ಮಂದಿನಿ, ಗೊತ್ತಾಂಡೆ. ಗೊತ್ತುಂಡತ ಮಾತೆರೆಗ್ಲ, ಅವು ನಮ ಪನೊಡು ಪಂದಿಜ್ಜಿ. ಅಂದ್ ಐಟ್ ಮಾತಲ ಉಂಡು, ಪ್ರತಿ ಒಂಜಿ ವಿಷಯಲ ನಮಕ್ ಐಟ್ ತಿಕ್ಕುಂಡು. ಬಟ್ ಮಾತ ನೈಜವಾದಿಪ್ಪುಜಿ, ಸತ್ಯ ಇಪ್ಪುಜಿ, ಗೊತ್ತಾಂಡೆ. ನೂದೆಟ್ ಒಂಜಿ ಎಲ್ಪ ಪರ್ಸೆಂಟ್ ನಿಜ ಆದಿಪ್ಪು ಐಟ್ ಕೆಲವು ವಿಚಾರಲು ಮಾತ. ಇವನ್ ಯಾನ್ಲ ಗೂಗಲ್ ರೆಫರ್ ಮಂದೆ ಏಪ ಎಕ್ಸಾಮ್ ಟೈಮ್ ಎಂಕ್ ಮಸ್ತ್ ಹೆಲ್ಪ್ ಆತುಂಡು. ಅವು ಕೆಲವೊಂಜಿ ಟಾಪಿಕ್ದ ಬಗ್ಗೆ ಮಾತ ಎಂಕ್ಲೆಗ್ ಎಡ್ಡೆ ಇನ್ಫಾರ್ಮೇಷನ್ಸ್ ಮಾತ ಕೊಡ್ತುಂಡು ಐಟ್. ಆಂಡ ಹುಷಾರಿಜ್ಜಂದೆ ಮಾತ ಆನಗ ತತ್ತುದುಲಾ ಮನ್ಪೊಚಿ. ಎಂಕೊರ ಅನುಭವ ಆದ್ ಸಾಕಾತುಂಡು ಎಂಕ್. ಈ ದೇವರ ಸೈತುರ್ದು ಪುಲ್ಕ ಮಿತ್ತ್ ಪಾಡ್ಲೆಕ ಆತುಂಡು ಎನ್ನನ್, ಅಂಚ ಆದಿತ್ತುಂಡು. ಪಂಡ ದಾದ ಪನ್ಪುನು, ಇಜ್ಜನ ಸೀಕನ್ ಉಂಡು ಪಂದ್ ಎನ್ನುದು ಪೊಕ್ಕಡೆ ಮಂಡೆ ಬೆಚ್ಚ ಮಂತೊನ್ನು, ಊರುಡು ಇಜ್ಜನ ಮಂಡೆ ಬೆಚ್ಚ ನಮ್ಮ ಮಿತ್ತ್ ಒಯ್ತೊನ್ನು ಬೋಡಂದು ಮಾತ. ಹುಷಾರಿಜ್ಜಿಂಡ ಡೈರೆಕ್ಟ್ ಡಾಕ್ಟರ್ ಉಲ್ಲೆರ್, ಡಾಕ್ಟರ್ ನಡೆ ಪೋಲೆ, ಇಜ್ಜಿಂಡ ಆಸ್ಪತ್ರೆಗ್ ಪೋಲೆ, ಇಜ್ಜಿಂಡ ಮಲ್ಲಕ್ಲೆಗ್ ಪನ್ಲೆ, ಇಂಚಿಂಚ ಆತ್ಂಡಮ್ಮ, ಇಂಚಿಂಚ ಆತ್ಂಡ್ ಪೊಪ್ಪ. ಏರುಲಿ ಅಕ್ಲ ಮಲ್ಲ ದೊಡ್ಡಡ ಆವಡ್, ಅಕ್ಲು ಮಾತ ಪನ್ಲೆ, ಅಕ್ಲು ಸೊಲ್ಯೂಷನ್ ಕೊರ್ಪೆರ್. ದಾಯೆ ಪಂಡ ನಮ್ಮೆಡ್ದ್ ಮಲ್ಲ, ನಮ್ಮೆಡ್ದ್ ಜಾಸ್ತಿ ಅನುಭವ ಅಕ್ಲೆಗ್ ಉಪ್ಪುಂಡು. ಅಕ್ಲು ಮಾತ ನಮ್ಮ ಸ್ಟೇಜ್ ನ್ ಕರಿದೇ ಬರ್ಪುನಕುಲು, ಗೊತ್ತಾಂಡೆ. ಅಂಚ ಒಂಜಿ ಬಂಜಿ ಬೇನೆ ಆಂಡ್, ಕಂಟಿನ್ಯೂ ಬಂಜಿ ಬೇನೆ ಉಂಡು, ನಮತ್ ಐಟ್ ಸರ್ಚ್ ಮಂತ ಪಂದಾಂಡ ಐಟ್ ತೋಪೊಂದು ದಾದ, ಒಂಜಿ ಅಲ್ಸರ್, ಇಜ್ಜಿಂಡ ಕಿಡ್ನಿ ಫೇಲ್ಯೂರ್, ಇಜ್ಜಿಂಡ ಲಿವರ್ ಡ್ಯಾಮೇಜ್, ಇಜ್ಜಿಂಡ ನೆಂಜಿ ಅನ್ಪುನು ಅವು ಅಪೆಂಡಿಕ್ಸ್ ಪಂದ್, ಗೊತ್ತಾಂಡೆ. ಇಂಚ ಪನ್ಪೆರ್ ಐಟ್. ಐಟ್ ಫುಡ್ ಪಾಯ್ಸನ್ ಆತುಂಡು, ಅವು ಮಾತ ಗೊತ್ತಾಪುಂಡು. ನಾವು ಡಾಕ್ಟರ್ ನಡೆ ಪೋಂಡತ ಗೊತ್ತಾಪುಂಡು ಇಂಚಿನ ದಾದ ಪಂದಂದ್. ಐಕ್ ತತುದುಲ ಗೂಗಲ್ ರೆಫರ್ ಮಲ್ಪೆರೆ ಪೋಡ್ಚಿ. ನಮ್ಮ ಜೀವ ನಮ್ಮ ಕೈಟ್ ಇಪ್ಪುಂಡು. ಪೊಕ್ಕಡೆ ಅವೆನ್ ತೂದು ಇಜ್ಜನ್ನ ಸೀಕ್ ಉಂಡು ಪಂದ್ ಎನ್ನುದು ನಮ ಸೈಪುನು, ನಮ್ಮ ಇಲ್ಲದಕ್ಲ್ ಐಟ್ ಮಂಡೆ ಬೆಚ್ಚ ಮಂತೊನ್ನು, ಆ ರಿಪೋರ್ಟ್ ನೆಗೆಟಿವ್ ಬರ್ಪುನು, ಆಲ್ ಒಂಚೂರು ಪೊರ್ತು ಕಾತುದುಂಡ ಬದುಕುದೊಲತ ಪಂದ್ ಅಕ್ಲ್ ಮಂಡೆ ಬೆಚ್ಚ ಮಂತೊನ್ನು ಬೋಡಾ ಆಯ್ತಾಯ್. ಬೊಕ ಈ ವಿಷಯಡ್ ಮಾತ್ರ ಪಂದತ್ತ್, ಸೂಸೈಡ್ ಪನ್ಪುನವು ನಿಕುಲು ಮನ್ಪೆರೆನೆ ಬಲ್ಲಿ. ಎನ್ನ ವ್ಯೂವರ್ಸ್ ಯಾನ್ ಪನ್ಪುನು, ಸೂಸೈಡ್ ಏರ್ ಮನ್ಪುನು? ಹೇಡಿಲು ಮನ್ಪುನು, ತತ್ತುದುಲ ಮನ್ಪುಜಿ. ದಾಯೆ ಮನ್ಪೊಡು ಸೂಸೈಡ್? ಪ್ರಾಬ್ಲಮ್ ನಮಕ್ ಮಾತ್ರ ಇಪ್ಪುನ ಪ್ರಾಬ್ಲಮ್ ಒರ ನಿಕ್ಲೆಗ್ ನಿಕ್ಲೆಗ್ ಒರ ಆಂಡ, ಶ್ಶೇ ಎಂಕೊಂಚಿ ಏತ್ ಪ್ರಾಬ್ಲಮ್ ಮಾರೆ, ದೇವೆರ್ ಎಂಕ್ ಪ್ರಾಬ್ಲಮ್ ಕೊರ್ಪೆರ್ ಪಂದ್ ಎನ್ನಿಯೆರ್ಂಡ, ಜಸ್ಟ್ ಒರ ರೋಡ್ ಸೈಡ್ ಇಪ್ಪುನಕ್ಲೆನ ಬಗ್ಗೆ ಎನ್ನಿಲೆ, ನಟ್ಟುನಕ್ಲೆನ ಬಗ್ಗೆ ಎನ್ನಿಲೆ. ಪರ್ರೆ ನೀರ್ ಇಪ್ಪುಜಿ, ಬಂಜಿಗ್ ತಿಂಡ್ರೆ ಇಪ್ಪುಜಿ, ಪಾಡ್ರೆ ತುತ್ತೈತ ಇಪ್ಪುಜಿ, ಕುಂಟಿಪ್ಪುಜಿ, ಉಪ್ಪರೆ ಇಲ್ಲಿಪ್ಪುಜಿ. ಆ ಬಸ್ ಸ್ಟ್ಯಾಂಡ್, ರೋಡ್ ಸೈಡ್ ಅಲ್ಪ ಅಲ್ಪ ಜೆಪ್ಪುವೆರ್ ಅಕುಲು ಪಾಪ. ಆ ತಿಕ್ಕಿನ ಕುಂಟ ಅತ್ತ್ಂಡ ಕಟೌಟ್ಸ್ ಮಾತ ಮೇಯ್ಕ್ ಪಾಡೊಂದು ಉಪ್ಪುವೆರ್ ಅಕುಲು. ಅಕ್ಲ್ನ ಬಗ್ಗೆ ಎನ್ನುಲೆ. ಅಕ್ಲ್ ಆರಾಮಡ್ ಜೆಪ್ಪುಜೆರಾ, ಆರಾಮಡ್ ಇಜ್ಜೆರಾ? ಉಂದೆನ್ ಎನ್ನೊನ್ಲೆ, ಗೊತ್ತಾಂಡೆ. ನಮ್ಮೆಡ್ದ್ ಮಲ್ ಮಸ್ತ್ ಪ್ರಾಬ್ಲಮ್ ಇತ್ತಿನಕುಲು ಸುಮಾರ್ ಜನ ಉಲ್ಲೆರ್. ಅಟ್ಲೀಸ್ಟ್ ನಮಕೊಂಜಿ ದೇವೆರ್ ಇಲ್ಲ್ ಕೊರ್ತೆರ್, ನಮಕೊಂಜಿ ಪಾಡ್ರೆ ಕುಂಟುಂಡು, ಬೆನ್ ತಿನ್ಪುನ ಅದು ಕೈಕಾರ್ ಉಂಡು, ಬೆನ್ರೆ ಆಪುನಂಚಿನ, ಗೊತ್ತಾಂಡೆ. ನೆತ್ತ ಬಗ್ಗೆ ನಮ ಯೋಚನೆ ಮನ್ಪೊಡು. ಒವ್ವೆ ವಿಷಯ ಆದಿಪ್ಪಡ್, ಇಲ್ಲದ ಪ್ರಾಬ್ಲಮ್ ಆವಡ್ ಅತ್ತಂಡ ದಾದನೆ ಆವಡ್, ಏತೇ ಮಲ್ಲ ಪ್ರಾಬ್ಲಮ್ ಆವಡ್, ನಿಕ್ಲ್ ಸಾಲಡ್ ಇಪ್ಪಡ್, ಅತ್ತಂಡ ಕಾಸ್ ಮುರ್ಕುದಿಪ್ಪಡ್, ಅತ್ತಂಡ ಎನ್ನ ಲೈಫ್ಡ್ ಪ್ರಾಬ್ಲಮ್ ಇಪ್ಪಡ್, ಲವ್ ಫೇಲ್ಯೂರ್ ಆವಡ್, ದಾದನ ಕೆಲವು ಉಪ್ಪುಂಡು, ಸೂಸೈಡ್ ಮನ್ಪೆರೆ ಪೋಚಿ. ದಾಯೆ ಪಂಡ ಸೈತಿ ಬೊಕ್ಕ ಪಿರ ನಮಕ್ ಬರ್ರೆ ಆಪುಜಿ. ಆಯ್ ಬೊಕ್ಕ ಪಶ್ಚಾತ್ತಾಪ ಮಂತ್ ಪ್ರಯೋಜನ ದಾದ? ದಾಲ ಇಜ್ಜಿ. ಆತೆ, ಲೈಫ್ ಪನ್ಪುನವು ಮಸ್ತ್ ಪ್ರೀಶಿಯಸ್, ಗೊತ್ತಾಂಡೆ. ಮಾತ್ರೆಗ್ಲ ತಿಕ್ಕುಜಿ. ಇತ್ತೆ ನಮ ಜೀವಂತವಾದ ಉಲ್ಲ ಪಂದ್ ಪಂಡ ದೇವೆರ್ ದಾದನ ಬರೆತೆರ್ ನಮಕ್. ನಮಡ್ ದಾದನ ಒಂಜಿ ಕಾರ್ಯ ಆಯೆರುಂಡು ಈ ಭೂಮಿಗ್ ನನಲ ನಮಡ್ದ್, ಗೊತ್ತಾಂಡೆ. ಇತ್ತೆ ಏರ್ ಕೆಲವೆರ್ ಕರಿದ್ ಪೋದಿಪ್ಪೆರ್ ಪಂಡ ಹಾರ್ಟ್ ಅಟ್ಯಾಕ್ ಆದ ಜೇತಿನಲ್ಪನೆ ಸೈದುಪ್ಪುವೆರ್, ಔಷಧ ಸೈದುಪ್ಪುವೆರ್. ಅಕ್ಲು ನಮ್ಮ ಈ ಭೂಮಿಗೆ ಬತ್ತದು ಅಕ್ಲೆ ದೇವರ ದಾದ ಅಕ್ಲೆ ಕಾರ್ಯ ಮೊಕ್ಲೆಡ್ ಆವೊಡು ಪನ್ನಿ ಎನ್ನುದಿತ್ತೆರ್, ಆ ಕಾರ್ಯ ಆತುಂಡು, ಅಂಚ ಅಕ್ಲು ಪೋತೆರ್. ನಮ್ಮೆಡ್ದು ಆ ಕಾರ್ಯ ನನಲ ಬಾಕಿ ಉಂಡು. ಅಂಚ ಎನ್ನೋಡು ನಮ ಗೊತ್ತಾಂಡೆ ಒಕ್ಕಡೆ ಜನ ವಿಷಯಕ್ಕೆ ಮಾತ್ರ ಸೂಸೈಡ್ ಮಂತೊಂದು ತಪ್ಪತೆ. ಪಂಡ ನಮನ್ ನಂಬುದು ನಮ್ಮ ಪಪ್ಪ ಅಮ್ಮ ಇಪ್ಪುವೆರ್ ಗೊತ್ತಾಂಡೆ, ಎಂಕ್ಲೆ ಬುಡ್ಲೆ ಎಂಕ್ಲೆಗ್ ಇಜ್ಜೆರ್ ನಿಕ್ಲೆ ಪನ್ಪುನ. ನಮನ್ ನಂಬುದು ಪಪ್ಪ ಅಮ್ಮ ಇಜ್ಜಿಂಡ ಬೇತೆರಾಂಡಲ ಇಪ್ಪುವೆರ್, ಎಂಕ್ ಎನ್ನ ಮೆಗ್ಗಿ ಮೆಗ್ಗೆಗೆ ಯಾನ್ ಅಂಚ ಫ್ರೆಂಡ್ಸ್ ಇಂಚ ಉಪ್ಪುವ ನಮ ಆತೆ. ಇದು ವಿಷಯ ಎಂಕ್ ಪನೊಡಿತ್ತುಂಡು. ಕೋಡಲ ಪಂತೆ ನಿನ್ಲ ಪನೊಂದುಲ್ಲೆ, ಸೂಸೈಡ್ ಮನ್ಪೆರೆ ಪೋಚಿ, ದಾದನೆ ಆದಿಪ್ಪಡು ಒವ್ವೆ ವಿಷಯ ಆದಿಪ್ಪಡು, ನಮ್ಮ ಕೈಡ್ದ್ ನಮಕ್ ಒರಿಯಗ್ ಹೆಲ್ಪ್ ಮನ್ಪೆರೆಂಡ ಹೆಲ್ಪ್ ಮನ್ಪುಗ ಆತೆ. ಬೊಕ್ಕ ನಿಕ್ಲೆಗ್ ಏರಾಂಡಲ ನಿಕ್ಲ ಕಣ್ಣೆದುರು ಡಿಪ್ರೆಷನ್ ಉಲ್ಲೆರ್ ಫ್ರೆಂಡ್ಸ್ ನಕುಲು ಏಪತನಲ ಬೇಜಾರ್ಡ್ ಇಪ್ಪುವೆರ್ ಪಂದಾಂಡ ಅಕ್ಲೆಗ್ ಅಕ್ಲೆ ಪೋದು ದಾದ ಆಂಡ್ ಪ್ರಾಬ್ಲಮ್ ದಾದ ಪಂದ್ ಕೇನೊಡ್ಚಿ. ನಿಕ್ಲೆಗ್ ಗೊತ್ತಾಪುಂಡು ಆ ಬೇಜಾರ್ಡ್ ಉಲ್ಲಲ್ ಬೇಜಾರ್ಡ್ ಉಲ್ಲೆ ಪಂದ್. ಅಕ್ಲೆಗ್ ಅಕ್ಲೆಗ್ ದಾದ ಪಂಡ ಪಾಸಿಟಿವಿಟಿ ಕೊರ್ಲೆ ಗೊತ್ತಾಂಡೆ. ಅಕ್ಲೆಗ್ ಒಂಜಿ ದೇವಸ್ಥಾನಗ್ ಲೆತ್ತೊಂದು ಪೋಪುನ, ಬೀಚ್ ಸೈಡ್ ಲೆತ್ತೊಂದು ಪೋಪುನ, ಅಕ್ಲೆ ಒಂಜಿ ಖುಷಿತ ವಿಚಾರ ಖುಷಿತ ವಿಚಾರ ಪಾತೆರುನಂಚಿನ ಅಕ್ಲು ಖುಷಿ ಆಪುಲಕ ದಾದ ಪಾತೆರ್ಲೆ ಗೊತ್ತಾಂಡ ಅಕ್ಲೆಗ್ ಇತ್ತಿನ ಬೇಜಾರ್ ಮರತ್ ಪೋಪುಂಡು ಗೊತ್ತಾಂಡೆ. ನಮ್ಮ ಅಕ್ಲೆಡ ಕೇನುಂಡು ದಾದ ಆಂಡ್ಯಾ ದಾದ ಆಂಡ್ಯಾ ಪನ್ಯ ಪನ್ಯ ಅಕ್ಲು ಅವೆನ್ ಎನ್ನಿ ಎನ್ನಿದ್ ಬುಲ್ತುದು ಮಾತ ಪನ್ಪುಂಡು ನಮ್ಮಡ. ಅಕ್ಲೆಗ್ ಅಂದ್ ಮನಸ್ಸುದ ಪಿದಯಿ ಪಾಡ್ರೆ ಆಪುಂಡು, ಬಟ್ ದಾದನ ಎಂಕ್ ಇಷ್ಟ ಇಜ್ಜಿ ಗೊತ್ತಾಂಡೆ. ರೈಟ್ ನಮ್ಮ ಅಕ್ಲೆಗ್ ಖುಷಿ ಅಕ್ಲೆಗ್ ನಮಕ್ ಗೊತ್ತಾಪುಂಡು ಬೆಸ್ಟ್ ಫ್ರೆಂಡ್ ಪಂಡಿ ಬೊಕ್ಕ ನಮಕ್ ಗೊತ್ತಾಪುಂಡು ಅಕ್ಲು ಬೇಜಾರ್ಡ್ ಉಲ್ಲೆರಾ ಕೋಪಡ್ ಉಲ್ಲೆರಾ ಪಂದ್ ಅಕ್ಲೆನ ಬಿಹೇವಿಯರ್ ತೂಂಡ ಗೊತ್ತಾಪುಂಡು. ಅಪಗ ನಮ್ಮ ಹಿಡ್ದು ದಾದ ಮನ್ಪೆರೆ ಆಪುಂಡು ಅವೆನ್ ನಮ ಮನ್ಪೊಡು. ಬೊಕ್ಕ ಏರಾಂಡಲ ಆ ಸೂಸೈಡಲ್ ಸ್ಟೇಜ್ ಡ್ ಇತ್ತ್ಂಡ ಅಕ್ಲೆಗ್ ನಿಕ್ಲ್ದ ಏತ್ ಒಂಜಿ ಪನ್ಪುನ ಎಂಚಿನ ಪಾಸಿಟಿವಿಟಿ ತುಂಬೆರೆ ಆಪುಂಡು ಆತ್ ತುಂಬುಲೆ ಗೊತ್ತಾಂಡ್. ದಾಯೆ ಪಂಡ ಅಕ್ಲ್ನ ಜೀವ ಒರಿಂಡ ನಿಕ್ಲೆಗ್ ಒಂಜಿ ಖುಷಿ ಅತೆ ನಮಕ್ ಒಂಜಿ ಖುಷಿ ಅತೆ. ಅಂಚ ಆತೆ ಪೊರ್ತು ಕಂತೊಂದು ಬತ್ತ್ಂಡ್. ಇನಿ ಕ್ಯಾಟ್ರಿಂಗ್ ಇತ್ತಿನಿ ಯಾನ್ ಕ್ಯಾಟ್ರಿಂಗ್ ಪೋದಿತ್ತೆ. ಇನಿ ಕ್ಯಾಟ್ರಿಂಗ್ ಬೇಗ ಬೈದೆ. ಫ್ರೆಂಡ್ ನನಗೆ ಕ್ಯಾಟ್ರಿಂಗ್ ಪಂದಿತ್ತೆ ಯಾನ್ ಆಯ್ ನನಗೆ ಕ್ಯಾಟ್ರಿಂಗ್ ಇತ್ತಂಡ್. ಅಂಚ ಇನಿ ರಜೆ ಇತ್ತಿನಿ ಎಂಕ್ ಎಲ್ಲ ಡ್ಯೂಟಿ ಉಂಡು ಡ್ಯೂಟಿಗ್ ಬರೋಣ. ಅಂಚನೆ ಬಯ್ಯ ಶೈಲು ಶೈಲಜಾ ಪಡೀಲ್ದಾಲ್ ಅಕಲ್ನ ಕೊಡಕಾಲದ ನೇಮ. ಅಂಚ ಬಯ್ಯ ಎಂಕ್ಲು ಬೇಲ್ದಲ್ತಾದ್ ಯಾನ್ಲ ಎನ್ನ ಫ್ರೆಂಡ್ಲ ಪೋವೊಂದುಲ್ಲ ಆಲ್ನ ಇಲ್ಲಡೆ. ಅಲ್ಪ ಆಂಡ ಬ್ಲಾಗ್ ಮನ್ಪುವನ ಅಲ್ಲ ಅಮ್ಮನ ಮಾತ ಪಾತೆರ್ಪ ಅಲ್ಲ ಅಮ್ಮ ನಿಕ್ಲು ಮೀಟ್ ಮನ್ಪೆರೆ ಉಂಡು. ಎಸ್ ತಿಕ್ಕಗ ನನ ಎಲ್ಲದ ಬ್ಲಾಗ್ ಬಾಯ್. ಲೈಕ್ ಮನ್ಪುಲೆ, ಲೈಕ್ ಮನ್ಪುಲೆ ಮರಪೊಡ್ಚಿ. ಅಂಚನೆ ಪೊಸ ನಿಕ್ಲು ನಿಕ್ಲು ಪೊಸ ಚಾನಲ್ಗ್ ವಿಸಿಟ್ ಕೊರೊಂದುಲ್ಲರ್ ಪಂದಾಂಡ ತಪ್ಪದೆ ಮರಪಂದೆ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ. ಯಾನ್ ಈತೆ ನಿಕಲ್ನ ಕೇನುನು. Yes that's it, bye.